ನಮಸ್ಕಾರ, ಸೊಲ್ಮೆಲು, ಗುಡ್ ಮಾರ್ನಿಂಗ್. ಇಲ್ಲ ಬೇಲೆ homework, March 26, 2024, class 8, Tuesday. Today's homework: please practice and record video about conversation at grocery store, school, flower market and submit the assignment in Flip app. Okay, and here are the assignments in English. Number 1, I like all the vegetables except eggplant. Number 2, there is nothing like curd rice and tender mango pickle. Number 3, we have a variety of flowering plants in our backyard. Number 4, when I go to Tulunad, I don't miss drinking tender coconut. Okay, now these in Tulu. ಉಂದೆನು ತುಳುಟು ಎಂಚ ಪನ್ಪುನಂದು. ಒಂಜಿನೆದ, ಬದನೆ ಬುಡ್ದು ಮಾತ ಕಾಯ್ ಕಜಿಪು ಎಂಕ್ ಇಷ್ಟ. ರಡ್ನೆದ, ಕೊಜಪು ನುಪ್ಪು ಬೊಕ್ಕ ಅಪ್ಪೆ ಮಿಡಿ ಉಪ್ಪಡುಗು ಮಿಕ್ಕಿನ ದಾಲ ಇಜ್ಜಿ. ಮೂಜಿನೆದ, ಎಂಕ್ಲೆನ ಇಲ್ಲ ಪಿರವುದ ತೋಟೊಡು ತರತರತ ಪೂತ ಗಿಡುಕುಲು ಉಲ್ಲ. ಇಲ್ಲ ಪಿರವುದ ತೋಟ ಬಿತ್ತಲನ್ಲ ಪನ್ಪೇರು, ಪಿತ್ತಲನ್ಲ ಪನ್ಪೇರು, ಜಾಲನ್ಲ ಪನ್ಪೇರು ಕೆಲವು ಸರ್ತಿ. ನಾಲ್ನೇದ, ಏನು ತುಳುನಾಡುಗು ಪೋಯಿನದಗ ಬೊಂಡ ಪರ್ರ ಮದಪುಜಿ. ಪರ್ರ ಇಜಿಂಡ ಪರ್ಯರನ್ಲ ಪನ್ಪೇರು. ಓಕೆ, ಏನ್ ತುಳುನಾಡುಗು ಪೋಯಿನದಗ ಬೊಂಡ ಪರ್ಯರ ಮದಪುಜಿ. Okay, here are the new words and their meaning and pronunciation. Okay, vegetables ಕಾಯಿ ಕಜಿಪು, ಎಗ್ ಪ್ಲಾಂಟ್ ಬದನೆ, ಎಕ್ಸೆಪ್ಟ್ ಬುಡ್ದು, ನಥಿಂಗ್ ಲೈಕ್ ಮಿಕ್ಕಿನ, ಕರ್ಡ್ ರೈಸ್ ಕೊಜಪು ನುಪ್ಪು, ಟೆಂಡರ್ ಮ್ಯಾಂಗೋ ಅಪ್ಪೆ ಮಿಡಿ, ಪಿಕಲ್ ಉಪ್ಪಡು, ವೆರೈಟಿ ತರತರತ, it's also called as ಬಗೆ ಬಗೆತ, ನಮೂನಿ ನಮೂನಿದ, ಫ್ಲವರ್ಸ್ ಪೂತ, ಬ್ಯಾಕ್ಯಾರ್ಡ್ ಇಲ್ಲ ಪಿರವುದ ತೋಟ, ಬಿತ್ತಿಲಂದ್ಲ ಪನ್ಪುನ, ಬಿತ್ತಿಲಂದ್ಲ ಪನ್ಪುನ. ಓಕೆ, ಟೆಂಡರ್ ಕೋಕೋನಟ್ ಬೊಂಡ, don't miss ಮದಪು ಮದಪುಜಿ ಮದಪೊಡ್ಚಿ. Okay, please submit your assignments and have a great day. ಇಲ್ಲ ಬೇಲೆನು ಮಲ್ಪುಲೆ, ನಿಖಲ್ನ ದಿನ ಎಡ್ಡಾವಡ್. ಸೊಲ್ಮೆಲು, ನಮಸ್ಕಾರ. ಅಮೆರಿಕಡೆ ಒಂಜಿ